ಹಿರಿಯರ ಬತ್ತೇರಿ கமெண்ட் பாடலே ஐடிடு போச்சு ஒரு உள்ளார் ஐடிடு பார்த்திருக்கா ರಪ್ಪರಪ್ಪ ಕಮೆಂಟ್ ರಪ್ಪರಪ್ಪ ಆನ್ಸರ್ ಕೊಡ್ಪ ಫ್ರೆಂಡ್ಸ್ ಎಲ್ಲರು ಹುಷಾರುಳ್ಳರೋ ಬಸ್ ಉಂಡ ನಿಕ್ನೂರುಡು ಅಂಚನೆ ಚಾಪರಿಯರ ಬಯ್ಯದ ಕಮೆಂಟ್ ಮಲ್ಪ್ಲಿ ಅಂಚನೆ ಲೈಕ್ ಕೊಡ್ಲಿ ಯಾರೆಲ್ಲರೂ ಕಮೆಂಟ್ ಪಾಡ್ಲೆ ಪಾತಿರ್ಲಿ ಎರಡು ಜನ ಐಡಿ ಪೋಚಪ್ಪ ಬಲೆ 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 ಪಾತಿರ್ಗ ಪಾತಿರ್ಗ రెండు ಜನ ಐಡಿ ಇಪ್ಪತ್ತಪ್ಪ ಮೆಸೇಜ್ ಪಡ್ಲೆ ಮೆಸೇಜ್ ಮೆಸೇಜ್ ಮಲ್ಪಲೆ ಅಂಚನೆ ಲೈಕ್ ಕೊಡ್ಲೆ ಬಲೆ ಬಲೆ ಐಡಿ ಇಡಲಾರು 3 ಜನ ಬಲೆ ಬಲೆ ಕಮೆಂಟ್ ಪಾಡ್ಲೆ ಪಾತಿರ್ಗ ಸಪೋರ್ಟ್ ಮಲ್ಪಲೆ ಇಂಗ್ಲಿಗೆ ಬಲೆ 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 ಮೆಸೇಜ್ ಮಲ್ಪಲೆ ಐಡಿ ಇಪ್ಪತ್ತಪ್ಪ 3 ಜನ ಬಲೆ ಬಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಲೈಕ್ ಕೊಟ್ಟು ಮರಪುಚ್ಚಿ ಲೈಕ್ ಕೊಡ್ಲಿ ಕಮೆಂಟ್ ಮಲ್ಪಲೆ 5 ಜನ ಉಳ್ಳರತ್ತ ಓಕೆನಾ ಕಮೆಂಟ್ ಮಾಡಲಿ ಕಮೆಂಟ್ ಹಾಕ್ಯಪ್ಪ ಮೂವರಿದ್ದೀರಾ ಓಕೆನಾ ಕಮೆಂಟ್ ಹಾಕಿ ಕಮೆಂಟ್ ಪಾಡ್ಲಿ ಅಂಚನೆ ಲೈಕ್ ಕೊರ್ಪ ಮರಪುಚ್ಚಿ ಲೈಕ್ ಕೊಡ್ಲಿ ಅಂಚನೆ ಸಪೋರ್ಟ್ ಮಲ್ಪಲಿ ಮೆಸೇಜ್ ಪಾಡ್ಲಿ ಬಲೆ ಬಲೆ ಲೈವ್ ಜಾಯಿನ್ ಆಗಿ ಥ್ಯಾಂಕ್ ಯು ಮೆಸೇಜ್ ಪಾಡ್ಲಿ ಹಿಂಗೆ ಮೆಸೇಜ್ ಎಲ್ಲ ಮಾಡೋದು ಜರತ್ತ ಮೆಸೇಜ್ ಪಾಡ್ಲಪ್ಪ ಮೆಸೇಜ್ ಪಾಡ್ಲಿ ಓಕೆನಾ ಯಾರಿದ್ದೀರಾ ಐಡಲ್ ಇರಬೇಡಿ ಕಮೆಂಟ್ ಮಾಡಿ ಯಾರೆಲ್ಲರೂ ಪಾತಿರ್ಲೆ ಕಮೆಂಟ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಮೆಸೇಜ್ ಬರೋದು ಐಡಿ ಡಿಪ್ಪೋಚಿ ಬಲೆ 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 ಮೆಸೇಜ್ ಹಾಕಿ ಓಕೆನಾ ಒಂದು ಲೈಕ್ ಕೊಡಿ ಬೇಗ ಬೇಗ ಬನ್ನಿ ಐಡಿ ಡಿಪ್ಪೋಚಿ ಬಲೆ ಬಲೆ ಪಾತಿರ್ಗ 5 ಜನ ಐಡಿ ಇಲ್ಲರ ಬಲೆ ಬಲೆ ಪಾತಿರ್ಗ